ಭಾಷೆನ ಉರಿಪೋಡು ಬಂದಿನ ದೃಷ್ಟಿಡು ನಮ್ಮ ಏನಿ ದಕ್ಕದು ಪೋಯಿನಂಚಿನ ಒಂಜಿ ವಸ್ತು ನಾಡೊಂದು ಉಪ್ಪುನಂಚಿನ ಆಜಿ ಕಾಲಘಟ್ಟಡುಲ್ಲ ಅಂದೇನು ಏಪಂಡ ಓವಾಂಡಲ ಒಂಜಿ ಉರಿಪೋಡು ಓವಾಂಡಲ ಒಂಜಿ ತಿಕ್ಕೋಡು ನಾಡೋಡ್ಗೆ ಅಂಚೆ ತುಳು ಭಾಷೆ ಒಡೆ ಪೋತುನಾಗ ನಮ್ಮ ಕೈ ತತ್ತದ ಮಸ್ತ್ ತಿರ್ತು ಪೋತುನು ಎನ್ನಲೆ ಕೊಡು 90% ನಮ್ಮ ತಿರ್ತು ಪೋತುನ ನಾನೇನು ಒಕ್ಕ ಗೊತ್ತು ಜಿ ಸಂಘಟಕರಿಗೆ ವಿಶ್ವಾಸ ಉಂಡು ಅಥವಾ ಕಮ್ಮಿ ಪೆರೆ ಅವು ನಮ್ಮ ಅಂದರೆ ಇಡೀ ಅವೇನು ಬೇಲೆ ಮಲ್ಪಂಚಿನ ಪ್ರತಿಯೊಂದು ವಿಷಯಗಳು ಅನಿವಾರ್ಯತೆ ಉಂಟು ಇಡೀ ತುಳುತ ಬಗ್ಗೆ ಪಾತ್ರ ವಂಚಿನ ಬೆತ್ತ ಕೈ ತತ್ತಬಹುದು ನಾನೈತೆ ತುಳುಕೊಂಜಿ ಎಡ್ಡೆ ಯುವಕರನ ಟೀಮು ನಮ್ಮ ಈ ಜಿಲ್ಲೆ ಉಂಟು ಒಂದು ಸಂಘಟನೆ ಅವನುಂಟು ಈ ಭಾಷೆ ಉಳಿಯೋಡಾಯಿನ ಅವಶ್ಯಕತೆ ಉಂಟು ಕೊಡಗೂರದ ಬಗ್ಗೆ ಬಂದಾಗ ಕೊಡಗೂರದ ಭಾರಿ ಹೆಮ್ಮೆದ ಊರು ಐತೆ ನನಗೆ ಈ ಕೊಟ್ಟು ನಗರಸಭಾ ಸದಸ್ಯ ಆದ ಊರದಾಗಲೇ ನನ್ನ ಆಯ್ಕೆ ಮಲ್ದೇರು ಅಂತಿನಲ್ಲಿ ಖುಷಿ ಎನ್ನ ಪುಣ್ಯ ಅವು ದಯ ಬಂಡ ಒಂಜಿ ಕ್ರೋಡಾಮುನಿ ತಪಸ್ಸಿಗೆ ಒಳಿದನಂಚಿನ ದೇವೇರ ಊರು ಕರ್ನಾಟಕದಲ್ಲಿ ಕ್ರೋಡಾಶ್ರಮದಿದ್ದದು ಅಂಚೆನ ಎಡಬೊಕ್ಕ 14ನೇ ಶತಮಾನಡು ಕವಿ ಅರುಣಾಬ್ಜಿಯರು ಕೊಡಗೂರು ಪುಟ್ಟಿದ್ದೀನಿ ಪಂಡ ಆ ಊರು ಎಂಕಲ್ ಪುಟ್ಟಿಯತ ಅಂತ ನಾವು ಒಂಜಿ ಪುಣ್ಯ ಉಂಟು ಅಂಚಾಂಡ ಅರ್ನ ಪುದರ್ ದೀಪಿನ ಅನಿವಾರ್ಯತೆ ಏನನ್ನಾಗ ಅರ್ನ ಪುದರ್ ನಮ್ಮನೆ ಮಾತ್ರ ಬಿಡ್ತಾನದಾನೆ ಅಂದೇನು ದೇಪನ್ನ ನಮ್ಮ ಒಲ್ಲ ಒಂಜಿ ಮಾತ್ರ ಬಿಡ್ತು ಬೋತಾ ಅಂಚಂದ್ರೆ ಅರ್ನ ಪುದರ್ ನಿಂತ ನಮ್ಮ ದಿವೊಂದಿಲ್ಲ ಪುನಃ ನಮ್ಮ ಹೆಚ್ಚಿಗೆ ಕೊಡಲು ಬೇಲೆ ಮಾಡ್ಕೊಂಡು ಅವಶ್ಯಕತೆ ಉಂಟು ಒಂದಿನದಾದ ಏನೋ ಪುಸ್ತಕ ಉಂಟು ಆ ಪುಸ್ತಕಗಳು ನನ್ನ ಕೊಡಗೂರಿನ ಸಂಘ ಸಂಸ್ಥೆ ಏನ ಜವಾಬ್ದಾರಿ ಮಲ್ಪಲ್ಲಿ ಬಂದಾಗ ಕೊಡಗೂರಿನ ಸಂಘ ಸಂಸ್ಥೆ ಅಂಚಿನ ಕೊಡಗೂರಿನ ಸಂಘ ಸಂಸ್ಥೆ ಏನುಂಟು ಅದನ್ನು ಪೂರ ನನ್ನ ಬಗ್ಗೆ ಅವರ ಜಾಗೃತಿ ಕೊಡುವಂಥ ಅವಶ್ಯಕತೆ ಪೂರ ಸಂಘ ಸಂಸ್ಥೆ ಐತ ಪ್ರಮುಖರನ್ನ ಸೇತುವರ ತುಳು ಸಂಘಟಕರೆಲ್ಲ ಬರೋಡು ಈ ವಿಚಾರ ಪನ್ನಾಗ ಅದಲ್ಲ ಅನ್ನಂದೆ ಅನ್ನೋದು ಆಗಲ್ಲ ಪ್ರತಿ ಒಂಜಿ ಕಾರ್ಯಕ್ರಮ ಬೇತ ಅತಿಥಿ ನಗಲೆ ಕೊರ್ಪಿನಂಚಿನ ಪುಸ್ತಕ ಈ ತುಳುತ ಆದುಕೋಡು ಪಂಪಿನ ಒಂಜಾಂಡ ರಡ್ನದ ನಮ್ಮ ಒಂಜಿ ಕೊಡಗೂರು ಒಂಜಿ ಅಭಿಯಾನ ಮಲ್ಪೊಲಿ ಏನನ್ನಾಗ ನಮ್ಮ ಜೋಕುಲು ಎಂಕಲ್ ನಾವು ಆತಜಿ ಪಾಡ್ರೆಗೆ ನಮ್ಮ ಜೋಕುಲು ನೆಕ್ಸ್ಟ್ ತುಳುಟು ಸಿಗ್ನೇಚರ್ ಪಾಡ್ರೆ ಆಪಂಡ ಆದಷ್ಟು ಯೋಚನೆ ಮಲ್ಪಂಚಿನ ಬಡ್ತಾರೆ ಮಲ್ಪೊಲಿ ನಮ್ಮ ಎಕಡೆ ಬನ್ನಕ್ಕನೆ ಕೊಡಗೂರು ಶಂಕರಣ ಶಿಕ್ಷಣ ಪ್ರತಿಷ್ಠಾನದ ಅಧ್ಯಕ್ಷರು ಅವಲ್ಲ ಸಂಪಾದ ಬೇತೆ ಆಯ್ತು ಶಾಲೆಡ್ ಕ್ಲಾಸ್ಗೆ ತೊಮ್ಮಿನ ಉಂಟು ಅವೆನ್ನ ಕೂಡ ಒಂಚೂರು ಮಲ್ಲೆ ಮಟ್ಟಡು ಮಲ್ಪವನಂಚಿನ ಮಲ್ಪೋಡು ಪಂಪಿನ ಒಂಜಿ ಆದನ್ನ ಅಂದ ಒಟ್ಟು ಈ ತುಳುಕ ಪುನರ್ದೀಪಿನ ಇದಮಟ ಎಂಕೊಂಜಿ ಅವಕಾಶ ನಿಗಳು ಕೊರಿಯಾರು ಅಂಚದ ಈ ಇನ್ನೇನು ನಗರಸಭೆ ವಿಚಾರವನ್ನು ಮಂಡನೆ ಮಲ್ತದೆ ಸಾಮಾನ್ಯ ಸಭೆ ಇಲ್ಲಿ ಪಾಸ್ ಮಲ್ತದ ಒಂದು ಆಪಿಲಕ್ಕ ಆತಡು ಐಕಸ್ ಅದು ಎಂಟು ಒಂಜಿ ಹೆಮ್ಮೆದ ವಿಚಾರ ಅಂಚ ನನ್ನ ದುಮ್ಮದ ದಿನೊಟ್ಲ ಈ ತುಳುನು ನಮ್ಮಡಾಯಿನಾತ್ ಪ್ರಯತ್ನ ಮಲ್ಪ ಅತ್ತ ನಮ್ಮ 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 ಜೋಕ್ಲೆಗ್ರಾಂಡಲ ಅವು ಮಲ್ಪರಂಚಿನ ಬೇಲೆ ಮಲ್ತದೆ ಈ ಒಂಜಿ ಹೆಡ್ಡೆ ಕಾರ್ಯಕ್ರಮಗಳು ನಮ್ಮ ಸಂಕರಣ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಲ್ಲೇರು ಅಥವಾ ಯುವಕ ಸಂಘ ಹಳೆ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರಲ್ಲೇರು ಅಂಚೆನೆ ಸಂಕರಣ ಶಿಕ್ಷಣ ಪ್ರತಿಷ್ಠಾಪನಾ ಸಮಿತಿಯ ಅಧ್ಯಕ್ಷರು ನಮ್ಮ ಈ ತುಳುಕು ಸಂಬಂಧಪಟ್ಟಿನ ಪೂರಗುಲ್ಲ ನಮ್ಮ ಜೊತೆಯಾದ ಉಪ್ಪನಾಗ ಈ ಒಂಜಿ ನೆಟ್ಟ ಉದಿಪನ ಮಲ್ಪರಂಚಿನ ಒಂಜಿ ಅವಕಾಶ ಹೆಂಗೆ ಗುರಿಯರು ಯಾಕೆ ಪನ್ನೆ ಬಾಧ್ಯರುಳ್ಳ ಮತ್ತು ತುಳು ವ್ಯತ್ಯಾಸ ಅದು ಬೇರೆ ಈಗೆಲ್ಲ ಮಾತ್ರ ಕ್ಷಮೆಗೆ ಒಂದು ಕಾರ್ಯಕ್ರಮ ಯಶಸ್ವಿ ಆಡು ಅಂಚನೆ ನೀವು ಸಂಘಟನೆಗಳ ಯಶಸ್ವಿ ಆಡು ಮುಂದಿನ ದಿನಟ್ಟು ಒಂದು ನ್ಯಾಯ ದಿಕ್ಕಾಡು ಪಾತ್ರ